ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ನಂದಿಕೂರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಜಾತ್ರೆಗೆ ಬೈದೆ. ನೀ ಕ್ಲಿಯರ್ ಮತ್ತು ನಂದಿಕೂರು ದೇವಸ್ಥಾನದ ಜಾತ್ರೆಗೆ ಬೈದರ್ ಬಂದು ಕಮೆಂಟ್ ಮಲ್ಪಲೆ. ಯಾಲ ಈ ದೇವಸ್ಥಾನ ಫಸ್ಟ್ ಟೈಮ್ ಪೋಪುನು. ಮಸ್ತ್ ಶೋಕ್ ಇತ್ತುಂಡು ದೇವಸ್ಥಾನ. ಲೈಟಿಂಗ್ ಆವಡ್, ಫ್ಲವರ್ಸ್ ಡೆಕೋರೇಷನ್ ಪೂರ ಮಸ್ತ್ ಶೋಕ್ ಇತ್ತುಂಡು. ಆ ವಿಡಿಯೋ ಕ್ಲಿಪ್ ನೆಟ್ಟು ಉಂಡು ನಿಕುಲವ ತೂಲೆ. ದೇವರಿಗೆ ಏರ್ ಪೂರ ಪೂರ ಕೊಡ್ದಿತ್ತೆರ್ ಅವೆನ್ ಪೂರ ನೆಟ ದೀದಿತ್ತೆರ್. ಉಂದೆನ್ ಸ್ವರ್ಣ ಪಲ್ಲಂಕಿಗ್ ದೀದ್ ಅಲಂಕಾರ ಮಲ್ಪುವೆರ್. ಒಂದುವೆ ಅವು ಸ್ವರ್ಣ ಪಲ್ಲಂಕಿ ಉಂದೆಕ್ಕೆ ಪೂದೀದ್ ಅಲಂಕಾರ ಮಲ್ಪುವೆರ್. ಬೊಕ್ಕ ದೇವಸ್ಥಾನದ ಪಿದೈ ಪಿದೈ ಬರ್ನಾಗ ಮೇಲ್ ಸೆಕ್ಸಫೋನ್ ಊದೊಂದಿತ್ತೆರ್. ಅವೆನ್ ಒಂತೆ ಪೊರ್ತು ಕುಲೊಂದು ತೂಯ ಎಂಕುಲು.
ಒಂದು ಅಲ್ಪ ಗ್ರಾಮದ ಬಬ್ಬುಸ್ವಾಮಿ ಶ್ರೀ ದುರ್ಗಾ ಪರಮೇಶ್ವರನ್ ದೇವರನ್ನು ಭೇಟಿಯಾವರೆ ಬರ್ಪೇರು. ಒಂದು ಐತ ದರ್ಶನ ಆವೊಂದುಂಡು. ಬಬ್ಬುಸ್ವಾಮಿ ದೇವರನ್ನು ಭೇಟಿ ಆಯಿ ಪೊಕ್ಕನೆ ಮುಲ್ಪದ ರಥ ಒಯ್ಪುವೆರು. ಅಲ್ಪ ರಥ ಪೂರ ಒಯ್ತಿದ್ನ ತೂದಾಯಿ ಪೊಕ್ಕ ಎಂಕುಲು ಸಂತೆ ತೂವರೆ ಬತ್ತ. ಸಂತೆದಲ ಆತ ಇಜ್ಜಾಂಡು ಒಂತೆನೆ ಇತ್ತಂಡು ಒಂಜಿ ರಡ್ಡು ಮೂಜಿ ಗೊಬ್ಬುನದ ಅಂಗಡಿ ಇತ್ತಂಡು ಬೊಕ್ಕ ಕೆಬಿತ್ತ ಆತೆ ಇತ್ತಂಡು ಬೊಕ್ಕ ಐಸ್ ಕ್ರೀಮ್ ಪೂರ ಬತ್ತಿ ಇತ್ತಂಡು ಆತೆ ಐದು ಬೊಕ್ಕ ದೇವೇರ್ನ ಬಲಿ ತೂವರೆ ಪೋಯ ಐತ ವೀಡಿಯೋ ಕ್ಲಿಪ್ಲ ಉಂಡು ತೂಲೆ.
ದೇವೇರ್ನ ಬಲಿ ತೂದು ಪಿದೈ ಬರ್ನಾಗ ಮೊಕುಲು ಕಣ್ಣು ತೋಜುಜಿಗೆ ಮೊಕುಲು ಸಾಂಗ್ ಪನೊಂದಿತ್ತೇರು ಮಸ್ತ್ ಶೋಕು ಪದ್ಯ ಪಂಡೇರು ಮೊಕುಲು ಅವಲ ವಿಡಿಯೋ ಕ್ಲಿಪ್ ಉಂಡು ಅವೆಲ್ನ ತೂಲೆ. ದುಡ್ಡು ಕೊಟ್ಟರೆ ಬೇಕಾದ್ದು ಸಿಗುತ್ತೈತಿ ಈ ಜಗದಲ್ಲಿ ಹಡೆದ ಕಳಕೊಂಡ ಮತ್ತೆ ಸಿಗುವಳೇನೋ ಮರಳಿ ಬರುವಳೆ.
ಓಕೆ ಗೈಸ್ ಯಾನಿ ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ.